ಸೊನ್ಪತ್ತ 5% ಗೆತ್ತೊಂದ ಜೋಕುలను ಶಾಲೆಗೆ ಸೇರ್ಸಾದು ಎಂಕಲ್ನ ಶಾಲೆ 100% 100% ಶೇಕಡ 100 ಬರ್ಪನು ಮಲ್ಲ ಸಂಗತಿ ಅತ್ತು ಡಿಸ್ಟಿಂಕ್ಷನ್ ಪಾಸ್ ಆಪಣ ಮಲ್ಲ ಸಂಗತಿ ಅತ್ತು ಅತಿ ಜಸ್ಟ್ ಪಾಸ್ 35 ಮಾರ್ಕ್ ದಕಲಿಂದ ಇತ್ತೊಂದು 100% ಕನಲೆ ಅವು ಮಲ್ಪುಜೇರತ ಅತ್ತ ಮಲ್ಪುಜೇರ ಬಂಡ ಬೇಜಾರ ಬಜದಿರಿ ದಾಲ ಬೇಜಾರಿ ಪಣ್ಪೆ ಬಗ ಪಣ್ಪೆ ಅದ ಇಕ್ಕ ಕಮ್ಮಿ ಮಾರ್ಕ್ ಅದ ಓ ಇಕ್ಕ ಕಮ್ಮಿ ಮಾರ್ಕ್ ಇತ್ತದ ಚತ್ತು ಬಿರ್ಸೆರನ್ ಸೇರಿಸ ಒಂದು ಬಿರ್ಸೇರನ್ನು ಪಣ್ಪುಣ ಹಿಡಿದು ದಡ್ಡೆರಿನ ಬಿರ್ಸೇರು ಮಲ್ಪುಣಿಟ್ಟು ಜಾಣತನ ಇಪ್ಪುಣ ಒಂದು ಪಂಡಿನಿ ನಾನು ಅವ ಸತ್ಯ ಇನಿ ವಿದ್ಯಾಭ್ಯಾಸ ಪಂಡದಾದ ಮಾರ್ಕ್ ರ್ಯಾಂಕ್ ಅತ್ಯತ್ತವು ಆಯ್ತ ಒಟ್ಟಿಗೆ ಬದುಕನ್ನು ಕಲ್ಪಿಸಾದ ಕೊರ್ಪುನವು ವಿದ್ಯೆ ஒரு ಕ್ಲಾಸ್ ದಡ್ಡೆ ಇಪ್ಪರೆ ಯಾರು ಅಂಡ ಬದುಕು ಎಂಚಂದ ಆಲೋಚನೆ ಮಲ್ಪನ ಒಂಜಿ ಹುಡುಗಿ ಇಪ್ಪುವೆ ಆಯಗೆ ಬದುಕು ಕಲ್ಪಿಸಾದ ಕೊರ್ಪನ ಜವಾಬ್ದಾರಿ ಏರೆಗೆ ಪಂಡ ಆಯಗೆ ಪಾಠ ಮಲ್ಪನ ಗುರುಕುಲೆಗೆ ಇರಗೆ ನೆನಪು ಮಲ್ಪಡು ಸರಿ ಎನ್ನ ಕ್ಲಾಸ್ ರೂಮ್ ಮ್ಯಾಥ್ಸ್ ಟೀಚರ್ ಇತ್ತೇರು ಆರು ಬ್ರಿಲಿಯಂಟ್ ಸ್ಟೂಡೆಂಟ್ ನಕಲಿನ ಕೈತಡ್ಲೆ ಎಪ್ಪುನ ಇಜ್ಜಿ ಏರು ಅತಿ ದಡ್ಡೆ ಉಳ್ಳಿ ಆಯನ್ ಲೆಟ್ ರಿಪೇರಿ ಮಲ್ತೊಂದಿತ್ತೇರು ಒಂದು ಒಂದು ಶಿಕ್ಷಣ ಕೊಲ್ಪನ ಸಿಸ್ಟಮ್ ಒಂದು ಬಂಡ್ಯಾನು ಶಿಕ್ಷಕಿ ಮಲ್ಪನ ಅತ್ತ ಎಟ್ಟೆ ಕೆಲಸಲು ಅತ್ತ ಶಿಕ್ಷಣ ಅಂದ್ ಪಂಡ್ಪುಂಡು ದಾದ ಈ ಶಾಲೆಗೆ ಹೋಗ್ಬಿಡ ಕಾಲಡು ಆ ಶಿಕ್ಷಕರು ಆ ಊರ್ಡೋಜಿ ಮಾತೆಗಳ ಬೋಡೇನಕ್ಲ ಆ ಕಾಲಡು ಆ ಕಾಲಡು ಮಾತ ವಿಷಯಗಳ ಬೋಡೇನಾಕ್ಲು ಉಜ್ಜಿ ಎಟ್ಟೆ ಡಾಕ್ಟರ್ ಅಡಿಗೆ ಬೋಡ್ದ ಮಾಸ್ಟರ್ ಅಡಿಗೆ ಎರಡು ಇತ್ಯಜ್ಜತ್ತು ಮಾಸ್ಟರ್ ಅಕ್ಲ ಗೌರವ ಇಚ್ಚಾತನು ಬಂಡ ಬಿಡ್ಬಾರ ಮಾಸ್ಟರ್ ಅಕ್ಲ ಜೋಸಿನಾಗ್ಲನಗ ಇನಿ ಪರಿಸ್ಥಿತಿ ಎಂಚ ಉಂಡು ಗೊತ್ತುಂಡೆ ಒಂದು ಮಾಸ್ಟರ್ ಪಾಠ ಮಲ್ಪನಗ 3 ಫೀಟ್ ದೂರ ಉಂಟು ಪಾಠ ಮಲ್ಪಡು ಪಂಪುನ ಆದೇಶ ಉಂಡು 3 ಫೀಟ್ ದೂರ ಉಂಟು